ಒಂದು ಏತು ಜನಕ್ಕೆ ಕಲ್ಪದು ಪರ್ ಕಮ್ ಇರಗ 20 ವರ್ಷಡು ದಾಲ ಒಂಜಿ 10-30 ಸಾವಿರ ಮಿತ್ತು ಪೊಣ್ಣು ಆನಗ 2 ವೀಲರ್ ರಿಕ್ಷಾ 4 ವೀಲರ್ ಪೂರ ಏನ್ ಕಲ್ಪದುಂಡು ಏತು ಮಲ್ಲಕ್ಕಲು ಬರಡು ಪೊಣ್ಣುಲು ಅತ್ತನ ಏತಿ ಎಂಗೆ ಪೊಣ್ಣುಲು ಬರಡು ಈ ಇನಿ ಮುಟ್ಟಲ ಅಪ್ಪೇ ಬಂದೆ ಸತ್ಯ ಏಪಲ ಅಕ್ಲಿಗೆ ಎಂಕ್ಲಿಗೆ ಗುರ್ತೊಪ್ಪುಜಿ ಪೊಣ್ಣುಲ ತ ಪೋಡಿಗೆ ಪುಂಡು ಅಪ್ಪಗ ಯಾನ್ ಫಸ್ಟಿಗೆ ಬಂದ್ವೆ ಅಪ್ಪ ಎಂಕ್ 4 ಜೋಕ್ಲುಂಡು ಮಗ ರೆಡ್ ಪುಲ್ಯಲ್ಲುಲ್ಲ ಯಾನ್ ಎಂಕಿ ಎನ್ನ ಮರ್ಮಲ್ ಹತ್ತನ ಮಗಲ್ ಲೆಕ್ಕ ಕರೆಕ್ಟ್ ಆಯ್ತು ರೆಡಿ ಆಯ್ತು ಈ ಲೈಫ್ ಜರ್ನಿ ಇಂಚ ಸುರಾಂಡ್ ಪಂಡೇರ್ನ ಡ್ರೈವಿಂಗ್ ಕಲ್ಪೋಡು ಬಂದ್ಬಿನ ಚಿತ್ರ ಒಂಜಿ ಪಯಣ ಯಾನ್ ಸಾಧಾರಣ ಒಂಜಿ 25-30 ವರ್ಷದ ದುಂಬು ಬೈಕ್ ಓಲ ಗೊತ್ತಿಜಿ ಮಾಹಿತಿ ಗೊತ್ತಿ ಎಂಕೈತನ ವಿಷಯ ಗೊತ್ತಿತ್ತಿಜಿ ಎಂಕಲ ಇಲ್ಲಡೊಂಜಿ ಪ್ರಾಬ್ಲಮ್ ಅಂಡೆ ಅಕ್ಕಗ ಒರ್ಮಗಣ ಗಂಟೆ ರಾತ್ರಿಗೆ ಅಲ್ಲಿ ಒರ್ಮ ತಿಂಗಳದ ಬಂಜಿನ ಆ ಟೈಮ್ಡು ಅಲ್ಲಿಗೆ ಬೇನೆ ಬತ್ತುಂಡು ನೆರೆಕರೆಡು ಡ್ರೈವರ್ ಏರ್ಲೆಜ್ ಎನ್ನ ಪಲಯ ಬುಂಡ